ಕೊಡಲೆಂದೇ ಕಾಮಧೇನು ಭುವಿಗೆಂದೇ ಜೀವ ಕೊಡಲೆಂದೇ ಕಾಮಧೇನು ಭುವಿಗೆಂದೇ ಬಂದಳು ಸಮುದ್ರ ಮಂಥನದಿಂದ ಕ್ಷೀರ ಕೊಡಲೆಂದೇ ನಮಗೆ ಕ್ಷೀರ ಕೊಡಲೆಂದೇ. ಹಾಯ್ ಹಲೋ ನಮಸ್ತೆ, ನಮ್ಮ ಲೈಫ್ ಆಫ್ ತುಳಸ್ ಚಾನೆಲ್ಗೆ ಮಾತಿರಿಗಳ ಸ್ವಾಗತ. ಇನಿ ಎಂಕಲ್ ಗೋಪೂಜೆದ ವ್ಲಾಗ್ ನಿಕ್ಲಿಗೆ ಅಪ್ಲೋಡ್ ಮಾಡ್ಕೊಡೊಂದಿಲ್ಲ. ಇನಿ ನಮ್ಮೆಲ್ಲಡು ಫಸ್ಟ್ ಗೋಪೂಜೆ ಮಂತದು ಅವೇರ್ದು ಬೊಕ್ಕ ನಮ್ಮ ನೆಟದನೆ ಧರ್ಮಜ್ಯೋತಿ ಪನ್ಪುನ ಕ್ಲಬ್ ಉಂಡು ಜವನೇರ್ನ ಅಂಚ ಅಡೆ ಇನ್ವೈಟ್ ಮಂದಿರು ಅಂಚ ಅಡೆ ಪೋದು ಅಲ್ಪದಲ್ಲ ನಿಕ್ಲಿಗೆ ವಿಡಿಯೋ ಶೇರ್ ಮನ್ಪ ಇತ್ತೆ ಫಸ್ಟ್ ನಮ್ಮ ಇಲ್ಲದ ರಡ್ಡು ಪೆತ್ತೊಂದು ಮಾತ್ರ ಅಡೆ ಕೊನೊಂದಿಲ್ಲ ಮೊಲ್ಲ ಪುದರ್ ಶಬರಿ ಬಂದು ನಿಕ್ಲ ನಮ್ಮ ವಿಡಿಯೋಡು ಕೃಷ್ಣಿನ ತೂದಿಪ್ಪಾರ ಅಲ್ಲ ಮಗಲ್ ಮೋಲು ಅಂಚ ಮೊಲೆಲ್ಲ ಅಂಚ ಅಲ್ಲ ಕೃಷ್ಣಿನ ಎಂಕ್ಲು ಅಲ್ಲೆಲ್ಲ ತಂಪೋಪ ಫಸ್ಟ್ ಗೀತೆ ಮತ್ತೆ ಡೆಕೋರ್ ಮಾಡ್ತಾ ತೂಲೆ ನಿಕ್ಲು ಬೇಗ ಪತ್ತಲೆ ಮೇ ಅಲ್ಲ ಕಾರು ಕಟ್ಟಬೇಕು ಎಕ್ಸ್ಟ್ರಾ ಕೃಷ್ಣ ಗೀರ್ನ ಮಗನ ಸಾಯಿವಲ್ಲ ಅವಂತ ಬಕ್ಕ ಪಂಡೋಣ ಆಲ್ ಬೋಲಿ ಏರ್ ಉದರ್ ಬೋಲಿ ಬೋಲಿ ಬ್ರೀಡ್ ಮಲ್ಲಿಕಾ ಮೋಲು ಮಲ್ಲಿಕಾ ಮಲ್ಲಿಕಾ ಮೋಲು ಎಂಜಿನ ಬಕ್ಕ ಇಂಟ್ರಡಕ್ಷನ್ ಮಾಡ್ತಾರೆ ಅದತ್ತ ಮೋಲು ಎಂಜಿನ ಅಲ್ಲಿಗೆ ಇಂಡಿಯಾ ಎಂಜಿನ ಬಂಡೈ ಜಾತಿಯು ಅಲ್ಲಿಂದ ಜೆರ್ಸಿ ಅತ್ತ ಬೊಕ್ಕು ಎಂಜಿನ ಬಂಡ ಗುಬ್ಬಿ ಅಲ್ಲ ಗೀರು ಗುಬ್ಬಿ ಏ ಒಂದು ಜೋಕ್ಲಿ ಮತ್ತ ಪೂಪಾಡ್ಗೆ ಬರೆ ಬೇಗ ಪೋಲೆ ಮಾರೆ ಏ ಫಸ್ಟ್ ಉಂಟು ಮೊಕಲೆ ಹೊರ ಪಾಡ್ಕಿತ್ತು ಮೊಕಲಿಗೆ ಕಡಿಮೆ ಪಾಡ್ದು ಜಾತ ಬಾಬಾ ಬಲೆ ಅಯ್ಯಪ್ಪ ಪ್ರಸದೊಂಡಿ ಕೆಂಪುದ ಎಂಚಿನೇ ಅಂಚತಿ ಉಲಾಡ್ಬಾರ್ದು ಎತ್ತ ಪೂವತ್ತುವನ್ನು ಯಾನ್ ಪೂ ಪಾಡ್ಬೇಕು ಎಂಕ್ಲಿ ಪಂಡ ಎಂಕ್ಲಿ ಮುಟ್ಟು ತಿನ್ಸ ಮತ್ತೆ ಅಭ್ಯಾಸ ಇದೆ ಪರಿಕ್ವಲೆ ಬಾಬಾ ಇರೇ ಶೋಕನ್ ನೆಕ್ಸ್ಟ್ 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 ಬಾಲು ಇಡಿಟ್ಟು ಹೋಗಿ ಹೆಚ್ಚಿನ ವಸ್ತೆ ಗೆಂಡ ಗೊಂದ ತಿಂದಿರ್ತು ವಾಡಿ ದರುಣ ಕಾರಗ ವಾಡಿ ತೂಲೆ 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 ಯಾನ್ ಕೈಟ್ ಅಲ್ಲಿ ದಾದೈನಿ ಹೌದನಂತೂ ನಾ ದಾದ ಗಂಡ ನೀನದು ಕಾಳು ಮಜ್ಜಿಗೆ ಗೆಂಡ ಗೊಂದ ತಿಂದಿಲ್ಲ ಖಾಲಿ ಮಜ್ಜಿ ಗೊಂದ ತಿಂದಿದೆ ಗೆಂಡಗೆ ಬೇಗ ಬೇಗ ಒಂದು ಪೂ ಮಾಡೋದು ಸರ್ತ ಉಂಟಲೆ ಬಾಲೆ ಸರ್ತ ಉಂಟಲೆ ಅದಕ್ಕೆ ಏನೋ ಒಂಚೂರು ಮುಟ್ಟುಲೆ ಕಾರ ಕರ್ದಿಲೆ ಕಾರು ಎಂಡ ಇಜ್ಜಾವ್ಲು ಬಾಬಾ ಯಾವ ಎಂಕ್ಲರ ಪೂ ಕಟ್ಟ ಏ ಏ ಗುರ್ಬಿ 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 ಇಂದ ಗುರ್ಬಿ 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 ಇಂದ ಇಂದ ಆಪು ಇಂದ ಒಂಚೂರು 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 ಬಡ್ಡಿ ಮಾಮ ಒಂದೊಂಚೂರು ಈರೆ ಬಲೆ ನಿನ್ನ ಮಾಮನ್ ತುಪ್ಪ ಮಾಮ ಪೆತ್ತ ಕಟ್ಟ ನೆಕ್ಸ್ಟ್ ಕಟ್ ಇಂದೆ ಕಟ್ ಬಲ ಮಲ್ಲಿಗೆ ಮಲ್ಲಿಗೆ ಸಂಪಿಗೆ ಗುಲಾಬಿ ಜಾಜಿ ಇತ್ತಲಗಿಜೆ ನಾನು ನೆಕ್ಸ್ಟ್ ಇತ್ತೆ ಮೊಕಲ ಪುದರ್ ದಾದ ಬೊಕೆಂಕಲ್ ದಾಯ ಪುದರ್ ದೀತ ಕಂಡು ನಿಕ್ಲೆಗೆ ಪನ್ ಪತ್ತೆ ಅಪ್ಪು ಸಿಕೆ ಇಲಕ್ ನೆ ಬತ್ತೆ ಎಂಚಿ ಡೈಲಾಗ್ ಅಪ್ಪೋ ತುಲೆಲಿ ಗೆಂಡೇಶಿ ಅಲ್ಲೇ ಕಟ್ಟು ಉಂತದೆ ನಿನ್ನ ಕೈಕು ತಿಂತಿಲ್ಲ ಅದೆಲ್ಲ ತಿಂತೀನಿ ದೆಪ್ಪದೆ ದೆ ಪೋಲೆ ಮೆ ದುಂಬು ಈ ಕೃಷ್ಣಿ ಕಟ್ಟೆರುಂಡು ದಶಮಿ ದಶಮಿ ಶಿ ಇಸ್ ದಶಮಿ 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 ದಸಮಿ ಎತ್ತು ಮಾರನೆಮಿ ಅಲ್ಲ ಉಂಡು ಗೆಂಡ ಉಂಡು
ಇಲ್ಲ ಅಲ್ಲ ಆಂಡ್ ಅಲ್ಲ ಮನ್ಪುಲೆ ಅವು ಸಂಘಟನೆದ ಬೆತ್ತ ಎಂಕಲ್ನ ಅಪ್ಪ ಚತ್ತೊಂತ್ರಿ ಕೊಂಚಿ ಒಂದು ಸಾಯಿವಾಲ ಬ್ರೀಡ್ ಒಂದು ಕೃಷ್ಣಿನ ಮಗಲ್ ಶಬರಿ ಮಲ್ಲಪದರ ಕೃಷ್ಣಿಂದ ನಿಖಲ್ ತೂದಿಪ್ಪರ ದುಂಬದ ಬೀಡೋಡು ಮಾತ ಅಂಚ ಮೊಲೆ ಕೃಷ್ಣಿ ಪಂದ್ ದಾಯದೀತೀನಿ ಪಂಡ ಮೋಲು ನಮ್ಮ ಕೃಷ್ಣ ಜನ್ಮಾಷ್ಟಮಿದ ಪಕ್ಕ ಪುಟ್ಟಿದ್ದೀನಿ ಅಂಚ ಕೃಷ್ಣಿ ಬಂದಿದ್ದೀನಿ ಮೊಲ್ಲ ಬ್ರೀಡ್ ಗೀರ್ ಮಸ್ತ್ ಕೆಲವರು ಕೇಳಿತಿದ್ರು ನಮ್ಮ ಕಮೆಂಟ್ಸ್ ಓ ಬ್ರೀಡ್ ಬಂದು ಸೊ ಗೀರ್ ಮೋಲು ಅಂಚನೆ ಕೂಡ ಒಂಜಿ ಸ್ಪೆಷಲ್ ಅಲ್ಲ ಮಲ್ಲಪದರ ಬೋಳಿ ಮೊಲೆಗ್ ಬೋಳಿ ದಾಯದೀತೀನಿ ಪಂಡ ಮೋಲ್ ಬೋರ್ ಮಂಡೆ ಮೊಲ್ದ ಕೊಂಬು ಮತ್ತು ದಾಲೆ ಇಜ್ಜಿ ಅದಕ್ಕೆ ಎಂಕುಲು ಬೋಳಿ ಪಂದದೀತೀನಿ ಮಸ್ತ್ ಪಾಪ ಮೋಲು ಮೊಲ್ಲಪುದರ್ ಮಲ್ಲಿಗೆ ಮೊಲೆಗ್ ಮಲ್ಲಿಗೆ ದಾಯದೀತೀನಿ ಪಂಡ ಮೊಕ್ಕಲು ಮಲೆಗ್ ಪೋಪಿರತ್ತೆ ಆ ಟೈಮ್ ಮೋಲು ಮೊಲ್ಲ ಡೆಲಿವರಿ ಆತೀನಿ ಅಂಚೆ ಎಂಕಲು ಮಲ್ಲಿಗೆ ಪಂದದೀತೀನಿ ಮೊಲ್ಲೊಂಜಿ ಮಸ್ತ್ ಒಂಜಿ ಸ್ಪೆಷಲ್ ದಾದೊಂಡು ಪಂಡ ಸ್ಪೆಷಲ್ ಆಗ್ತಾ ಒಂಜಿ ಡೇಂಜರ್ ನಮ್ಮೆತ್ತು ಓ ಗಾಡಿದಿಂದ ಲೈತ ಮಿತ್ತು ಮಿತ್ತರ್ನು ಅಂಚ ಮಸ್ತ್ ಗಾಡಿನ ತಿರ್ತಬಾರ್ದಲ್ಲ ಅಂಚ ಮೊಲೆನಂತೆ ಜಾಗ್ರತೆ ಮನ್ಪೋಯ್ತು ನೆತ್ತ ಪುದರ್ ಶಬರಿ ಪಂದ್ ನೆಕ್ ಶಬರಿ ಪುದರ್ ದಾಯ್ದಿ ತಿನ್ಪಂಡ ಒಂದು ಮಲೆತ ಟೈಮ್ ಪುಟ್ಟುದೀನಿ ಅಂಚದ ನೆಕ್ ಶಬರಿ ಪಂದ್ ಪುದರ್ ದೀತ ಒಂದು ಎಂಕ್ಲ ಇತ್ತೆ ಮಲೆ ಶಬರಿ ಮಲೆ ಶಬರಿ ಮಲೆ ಐಕ್ ಶಬರಿ ಪಂದ್ ಪುದರ್ ದೀತೀನಿ ಇಂದು ಪೊಣ್ಣು ಅಂಚದ ಈತ ಪೆತ್ತಲಡು ಒಂದು ಇತ್ತೆ ಎಲ್ಲಿಯ ಕಿನ್ನಿ ಬಾಬಾ ಎಲ್ಲಿಯ ಬಾಲೆ ಅಂಚದ ನೆಕ್ತ ಮೂಜಿ ತಿಂಗೊಳ್ದ ಪೆತ್ತ ಬಾಲೆ ಬಾಲೆ ದಶಮಿ ಬಂದ ದಾಯ್ದಿ ತಿನ್ಪಂಡ ವಿಜಯದಶಮಿ ದಾನಿ ಪುಟ್ಟದಿನಿ ಮೋಲು ಅಂಚ ದಶಮಿ ಪಾಪ ಮೊಲ್ಲ ಬ್ರೀಡ್ ಗೀರ್ ಮೋಲು ಜೆರ್ಸಿಗೆ ಮೋಲು ಮೋಲ್ ಅಂಚೆ ನಿತ್ತೆತ್ತ ಅಲ್ಲೇನು ಮಲ್ಲಿಗೆ ತೂದು ಕಲ್ತದಲ್ಲ ಗಾಡಿದ ಮಿತ್ತು ಬೇರೆ ಪಕ್ಕ ಇಂಚ ಪಾಪ ಅಲ್ಲ ಅದು ಪಕ್ಕ ಅಲ್ಲ ಲಾಸ್ಟ್ ಡಾಯ್ ಒಂಜಿ ಆನ್ಮಗೆ ಚೋಂಕೆ ಎಂದು ಪುದಾರ ಮೋಕೆದ ಆನ್ ಬಾಲೆ ಇಂಕಲ ಈ ತೆಟ್ಟು ಒಂಜಿ ಆನ್ ಬಾಲೆ ಚೋಂಕೆ ಆಗಿಲ್ಲ ರೀಸನ್ ಇಜ್ಜಿ ಚೋಂಕೆ ಮಗೆ ಮಲ್ಲಿಗೆ ನಮಗೆ ಗಾಡಿದ ಮಿತ್ತು ಪೋಪಿನಲ್ಲ ಮಗೆ ಆಂಡೆ ಗಾಡಿದ ಮಿತ್ತು ಪೋಪು ಮೇ ಮಸ್ತ್ ಪಾಪ ಮಸ್ತ್ ಪಾಪ ದಯಪಣ್ಣ ಪವರ್ ಇದ್ದಿ ದಯಪಣ್ಣ ಒರಿಯ ಬಾಲೆತ ಬೊಕ್ಕೊಂಜಿ ವಿಷಯ ದಾದ ಪಂಡ ಬೇ ಚೋಂಕೆಲ ಬಾಲ್ ದಶಮಿಲ ನಮ್ಮ ಎಲ್ಲಿಯ ಬಾಲಲ್ಲತೆ ಶಬರಿ ಅಲ್ಲೇನು ಮೊಕ್ಕಲೆ ತೂವನು ಮೊಕ್ಕಲು ಫ್ರೆಂಡ್ಸ್ ಆಗ್ಲಿ 2 ಜನ ಅಲ್ಲ ಇದು ನಮ್ಮ ಪೂಜೆ ಮನ್ಪುಗ ಶಬರಿನ ಕೂಡ ಮಲ್ಲಕ್ಕ ಅದು ಮೂಲ್ತು ಒಂಜಿ ಸುತ್ತು ಬರ್ಬಿ ನಾತಿ ಯಾವ ಮಾತೆ ಕಲಂಚಿನಿ ಅಂಚರಿ ಮಾತೆ ಕಲ ಬೊಕ್ಕ ಕೈಕಾರ ಬುದ್ಧ ಒಂದು ಬತ್ತನ್ನ ಬಾಬಾ ಕೃಷ್ಣ ಇದೆ ಬೇಲ ಗೋಲಿ ಎದುರು ಕೃಷ್ಣ ಮಕ್ಕಳು ತೂಪಲ್ ಕೃಷ್ಣ ಮಲ್ಲಿಗೆ ಚಿನ್ನದು ನಿತ್ತಾರವ ಇತ್ತನ್ ಇಂಪುನವನ್ನ ನಾಳೆ ಎದುರ್ಪಾಡು ಇಜ್ಜಿಯ ಇಂಪುನತ್ತು ಬಾಬಾ ಇಂಪುನತ್ತವೆ ಸಂಕಲ್ಪ
ಅಂಕಲ್ ಲೆಕ್ಕ ಬಾರಿ ಉದ್ದೇಶಿಸಿದ ಶಬರಿ ಬಾಬಾ ಶಬರಿ ಅವರು ಸಂಘಟಿಸಿದಂತ ಸಪ್ತ ಅಲ್ಲ ಅದು ಮತ್ತೊಂದು ದುಂಬುದ ಕಜ್ಜು ಬೈದಿನಂಚಿತ್ತಿನ ಮಾತಾ ಬಿನ್ನೆರೆಗಳ ಉಡಲ್ದಿಂಜಿದ ಎತ್ಕೊಂಡೊಂದು ಶ್ರೀಯುತ ಶೋಭಿತ್ ಕಲ್ಗುಡ ಮೆರಡ ಗೇನನೊಂದುಲ್ಲೆ ಈ ಪೊರ್ಲ ಕಂಠದ ಲೇಸುನು ತುಡರ್ ಅರ್ಲಾದ ಉದಿಪಣ ಮಲ್ತಿನಂಚಿತ್ತಿನ ರಾಮಕೃಷ್ಣ ತಪವನ ಪೊಳಲಿ ಮುಲ್ತ ಗುರ್ಕಾರೇರು ಸಮಾಜಮುಖಿ ಕಾರ್ಯಲಡು ಊರೋರ್ಮೆ ನಡಪಾಯಿನಂಚಿತ್ತಿನ ಶ್ರೀಯುತ ವಿವೇಕ ಚೈತನ್ಯಾನಂದ ಸ್ವಾಮೀಜಿ ಮೇರೆಗೆ ಉಡಲು ದಿಂಜಿ ಸ್ವಾಗತನು ಬಯಕೊಂದುಲ್ಲ ಪೂಜಾರಿ ಕೊಳದ ಬಳಿ ತೋಟ ಮೇರು ಫಲಪುಷ್ಪನು ಕೊರ್ಪಿನ ಮುಖಾಂತರ ಎತ್ಕೊಂಡೊಂದು ಕೇನು ಅಂಚೆನೆ ಮತ್ತರ್ಮೇಡು ಆಸಿನೇರಾಯನಂಚಿತಿನ ಇನಿತ ಕಾರ್ಯಕ್ರಮದ ಗುರ್ಕಾರೆ ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯೆ ನಮ್ಮ ಮಾತೇರ್ನಲ ಚಿರಪರಿಚಿತರಾಯನಂಚಿತ್ತಿನ ಶ್ರೀಯುತ ವೆಂಕಟೇಶ್ ನಾವಡ ಪೊಲಲಿ ಮೆರೆಗಲ ಈ ಕಾರ್ಯಕ್ರಮಕ್ಕೂ ಅರ್ತಿಪಿತ್ತಿದ ಸ್ವಾಗತನು ಬಯಕೊಂದುಲ್ಲ ಕೇಸರಿ ಶಾಲ್ ಬಾರ್ದು ಗೌರವಾರ್ಪಣೆ ಮಲ್ಕೊಡೊಂದು ಕೇನುವೆ ಸೂರಜ್ ಪೊಳಲಿ ಅಂಚೆನೆ ಇನಿತ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಉಪ್ಪುನಂಚಿತ್ತಿನ ಕುಡೋರಿ ಬಿನ್ನೇರು ಹಿಂದೂ ಜಾಗರಣ ವೇದಿಕೆಯ ಪೊಳಲಿ ಇಂದೆತ ಪ್ರಮುಖರು
ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ತಂಡದ ಗುರ್ಕಾರೆ ರಾಯನಂಚಿತ್ತಿನ ಸಂತೋಷ್ ಶೆಟ್ಟಿ ಹುಂಚಮೆ ಮೆರೆಗಲ ಉಡಲ್ದಿಂಜಿ ಸ್ವಾಗತನು ಬೈಕೊಂದುಲ್ಲ ಮೇರೆಗೆ ನಮ್ಮ ತಂಡದ ಹಿತೇಶ್ ಕೊಡಲಿ ಮೇರೆ ಕೇಸರಿ ಶಾಲ್ ಬಾರ್ದು ಗೌರವಾರ್ಪಣೆ ಮಾಡ್ಕೊಡೊಂದು ಕೇನೊನ್ವೆ ಈ ಲೇಸಿಡ್ ನನೋರಿ ಮಾಮಲ್ಲ ಬಿನ್ನೆ ಎಂಕಲ್ನ ಪ್ರತಿ ಪದ್ಯಗಳ ಮಾರ್ಗದರ್ಶಕರಾದ ಸದಸ್ಯರಿಗೆ ಆತ್ಮವಿಶ್ವಾಸದಿಂದ ದುಂಬುದ ಕಾರ್ಯಗಳನ್ನು ಮಲ್ಪುನಂಚಿತ್ತಿನ ಒಂಜಿ ಸ್ಫೂರ್ತಿನ ಕೊರ್ಪಿನಂಚಿತ್ತಿನಾರು ಯಶವಂತ ಕೋಟೆ ಅನ್ಪೊಲಲಿ ಮೆರೆಗಲ ಸೇರ್ದಿಂಚಿ ಜನ ಮಂದ್ಯದ ಪರವಾದ ಸ್ವಾಗತನು ಬೈಕೊಂದಿಲ್ಲ ಸಚಿನ್ ಕೊಡಲಿ ಬೇರೆ ಗೌರವಾರ್ಪಣೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಅಂಚೆನೆ ಇನ್ನಿತ ಈ ಕಾರ್ಯಕ್ರಮಡು ಸನ್ಮಾನನ ಸ್ವೀಕರಿಸಿದ ಉಪುನಂಚಿತ್ತಿನ ಅಗಸ್ತ್ಯೇಶ್ವರ ನೃತ್ಯ ಭಜನಾ ತಂಡದ ಗುರ್ಕಾರ್ಯರು ಪೆರ್ಮೆದ ಕೇಶವ ಪೊಲಡಿ ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಲು ಸ್ವಾಗತಿಸುವುದಿಲ್ಲ ಮೇರೆಗೆ ರಕ್ಷಿತ್ ಕಲ್ಪುಟ ಮೇರೆ ಕೇಸರಿ ಶಾಲ್ ಪಾಡ್ದು ಗೌರವಾರ್ಪಣೆ ಮಲ್ಕೊಡೋದಕ್ಕೆ ಅಂಚೆನೆ ಕುಡೋರಿ ಬಿನ್ನೆ ನಮ್ಮಾರಿ ಆಯ್ನಂಚಿತ್ತಿನ ಶ್ರೀಯುತ ಶಂಕರ್ ಕೊಳದ ಬಲಿ ಮೆರೆಗಿಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅನುಭವಿಕೊಂದಿಲ್ಲ ಮೆರೆಗು ಕಿರಣ್ ರಾಜ್ ಕಲ್ಕುಟ ಬೇರೆ ಕೇಸರಿ ಶಾಲ್ ಬಾರ್ದು ಗೌರವಾರ್ಪಣೆ ಮಾಡ್ಕೊಡೋದಕ್ಕೆ ನೋಡಿ ಅಂಚೆನೆ ಸೇರ್ದಿನಂಚಿತ್ತಿನ ಮಾತ ಸಭಿಕೆರೆಗಿಲ ಈ ಕಾರ್ಯಕ್ರಮಕ್ಕೆ ಉಡಾಲ್ದಿಂಜಿನ ಸ್ವಾಗತ ಅನುಭವಿಕೊಂಡು ಅತ್ತಿನಂಚಿತ್ತಿನ ಬಿನ್ನೆರೆನು ಮೋಕೆಡು ಎದ್ಕೊಂಡು ನಂಚಿತ್ತಿನ ಶೋಭಿತ್ ಕಾಲ್ಕುಟ ಮೆರೆಗಲ ಸೊಲ್ಮೇಲು ನನ್ನ ದುಂಬುದ ಕಜ್ಜು ಎಂಕ್ಲೆ ಮಾತೆರೆನಲ ಕನ ದಾದಾಂದು ಪನ್ನಗ ಈ ರಸ್ತೆಗೂ ಒಂಜಿ ಪುದರ್ ದೀವಡು ಆ ಪುದರ್ ಜನಕ್ಲೆನ ಮನಸ್ಸುಡು ಚಿರಬಲಿಚಿತ್ತರಾವಡು ಅಂಚಿತ್ತಿನ ಪುದರ್ನು ದೀವಡು ಪನ್ಪಿನಂಚಿತ್ತಿನವು ಆ ಕನ ಇನಿ ನನ್ನ ಸಾವೊಂದುಂಡು ಅವೇನು ನೆರವೇರಿಸಾವಡು ಒಂದು ಪರದಿನ ವೈಪುನ ಮುಖಾಂತರ ನೆರವೇರಿಸಾವಡು ಬೈದಿನಂಚಿತ್ತಿನ ಬಿನ್ನೆರಡ ಯಾನಿಕೇನುವೆ ಶ್ರೀಯುತ ವೆಂಕಟೇಶ್ ನಾವಡ ಪೊಳಲಿ ಅಂಚೆನೆ ರಾಮಕೃಷ್ಣ ತಪೋವನದ ಸ್ವಾಮೀಜಿ ಮೇರ್ಲ ಬತ್ತದು ಆ ಕಾರ್ಯಕ್ರಮನು ಪರದೆ ವೈಪುನ ಮುಖಾಂತರ ಮಲ್ತುಕೊರಡೊಂದು ಕೇನೊಂದಿಲ್ಲ ಈ ವೇದಿಕೆಡು ನಮ್ಮ ಧರ್ಮಜ್ಯೋತಿ ಫ್ರೆಂಡ್ಸ್ ಸರ್ಕಲ್ದ ಲೆಕ್ಕಡು ಒಂಜಿ ಸನ್ಮಾನ ಕಾರ್ಯಕ್ರಮ ನಡಪೆರುಂಡು ಆ ಕಜ್ಜನು ಪೊರ್ಲು ಮಂತದ ಮಲ್ಪಾದ್ ಕೊರಡೊಂದು ಬೈದಿನ ಚಿತ್ತಿನ ಮಾತಾ ಬಿನ್ನೆರೆಡ್ಲ ಕೇನೋನ್ವ ಇನಿತ್ತ ಈ ಇಕ್ಲ ಕಾರ್ಯಕ್ರಮದ ಸನ್ಮಾನನು ಸ್ವೀಕಾರ ಮಲ್ಪೆರು ಪುನಾರು ಇಕ್ಲ ಮಾತೆರ್ನಾಲ ಮೋಕೆದ ಅಗಸ್ತ್ಯೇಶ್ವರ ನೃತ್ಯ ಭಜನಾ ತಂಡದ ಸ್ಥಾಪಕರು ಕೇಶವ್ ಕೊಳಲಿ ಮೇರೆ ವೇದಿಕೆದ ಮುಂಭಾಗ ಕಾರ್ಯಕ್ರಮದ ಗುರ್ಕಾಯರಾಯನ ಚಿತ್ತಿನ ಅಂಚನೆ ಉದೀಪನ ಮಲ್ತಿನ ಚಿತ್ತಿನ ಶ್ರೀಯುತ ವೇಕ ಚೈತನ್ಯಾನಂದ ಸ್ವಾಮೀಜಿ ಸನ್ಮಾನ ಕಾರ್ಯಕ್ರಮ ಮಲ್ಕೋಡು ಅಂಚನೆ ಮಾತಾ ಬಿನ್ನೆರ್ಲಾಗ ಕೈಸಾಂಗು ಕೊರಡು ಯಾನಿಗೇನು ಸುರುಕಾದ ಪೇಟನು ತೊಡಿಸಾದು ಅಂಚನೆ ಮಾಲೆ ಪಾಡುದು ಅರೆಗೆ ಫಲಪುಷ್ಪನು ಕೊಡ್ತು ಸನ್ಮಾನ ಪತ್ರವನ್ನು ಕೊಡ್ತು ಸನ್ಮಾನ ಮಲ್ಕೊಡೋದು ಕೇನು ಶ್ರೀ ರಾಜರಾಜೇಶ್ವರಿ ಪ್ರಸನ್ನ ಓಂ ಶ್ರೀ ಅಗಸ್ತ್ಯೇಶ್ವರ ಧರ್ಮಜ್ಯೋತಿ ಫ್ರೆಂಡ್ಸ್ ಸರ್ಕಲ್ ಕಲ್ಕುಟ ಕೊಡಲಿ ಕರಿಯಂಗಳ ಗ್ರಾಮ ಬಂಟ್ವಾಳ ತಾಲೂಕು ದಕ್ಷಿಣ ಕನ್ನಡ ಇದರ ವತಿಯಿಂದ ದಿನಾಂಕ 7/11/2021 ನಡೆದ ಸಾಮೂಹಿಕ ಗೋಪೂಜೆಯ ಸುಸಂದರ್ಭದಲ್ಲಿ
ಶ್ರೀಮಾನ್ ಕೇಶವ ಪೊಳಲಿ ಇವರಿಗೆ ಸಂಘದ ಅಧ್ಯಕ್ಷರು, ಪದಾಧಿಕಾರಿಗಳು ಹಾಗೂ ಗಣ್ಯರ ಸಮಕ್ಷಮದಲ್ಲಿ ಸನ್ಮಾನಿಸಿ ಅರ್ಪಿಸುವ ಸನ್ಮಾನ ಪತ್ರ. ಧರ್ಮಜ್ಯೋತಿ ಫ್ರೆಂಡ್ಸ್ ಕ್ಲಬ್ ಮುಲ್ತ ಜವನೆರಡ ಈ ಟೀಮ್ದ ಬಗ್ಗೆ ನಮ್ಮದಲ್ಲ ಎಕ್ಸ್ಪೀರಿಯನ್ಸ್ ಕೇನ್ಗ ಅಂಚದು ಎಂಕೆಲ್ಲ ತೆರಿಯೋನ್ವ ಅಂಚನೆ ನಿಖಿಲ ತೆರಿಯೋನ್ಕ ಧರ್ಮಜ್ಯೋತಿ ಫ್ರೆಂಡ್ಸ್ ಸರ್ಕಲ್ ಸ್ಟಾರ್ಟ್ ಆದ 8 ವರ್ಷ ಸಾಧಾರಣ ಇನಿಕ್ 10 ವರ್ಷ ಉಂಡು ಧರ್ಮಜ್ಯೋತಿ ಫ್ರೆಂಡ್ ಸರ್ಕಲ್ ಶುರುವಾದ ಜೊತೆ ಇನ್ಸ್ಪಿರೇಷನ್ ಏರಿಂದು ಕೇನಾಗ ಕಮಲನ್ನಿ ದಾಯಗಂದು ಪನ್ನಾಗ ಅರ್ನ ಒಟ್ಟಿಗೆ ಅರ್ನ ಒಂಜಿ ವ್ಯಕ್ತಿತ್ವದ ಅದೊಂದು ಪನ್ನಾಗ ಪೂರೇರೆಲ್ಲ ಒಟ್ಟು ಮಲ್ತದು ಆರು ಲೆತನೊಂದು ಪೋಂದಿತ್ತಿನಾರು ಅಂಚೆನೆ ಈ ಪುರಲ್ದ ಜಾಗಡು ಪಿಲೀನ್ ಪಾಡ್ದು ನಲಿಪಾದಿನ ಆರು ಪನ್ನಾಗ ಆರು ಮಾತ್ರ ಕಮಲನ್ನಿ ಅರ್ನ ಪುದಾರ್ ಇನಿಕ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಇಡೀ ರೈಸುನು ಇನಿ ನಿಕ್ಲೆ ಮಾತ್ರೆಗಳ ಗೊತ್ತಿಪ್ಪು ಬರ್ಕೆ ಫ್ರೆಂಡ್ಸ್ಡ್ ಕಮಲಣ್ಣನ ಫೋಟೋ ದಿದು ಒಂಜಿ ವರ್ಷ ಟ್ಯಾಬ್ಲ ಮಂದಿರು ದ್ಯಾಗಂದು ಪನ್ನಾಗ ಬರ್ಕೆ ಫ್ರೆಂಡ್ಸ್ನು ನಿಜವಾದ ಅಲ್ಪ ಪೋದು ಸುರುಮಲ್ ದಿನಾರು ಕಮಲನ್ನಿ ಅಲ್ಪ ಪಿಲಿ ಜಪುಡ ದಿನಾರು ಕಮಲನ್ನಿ ಅಂಚಿತ್ತಿನ ವ್ಯಕ್ತಿತ್ವ ಆರು ಕಮಲನ್ನಿ ಆರು ಎಂಕ್ಲೆಗ್ ಇನ್ಸ್ಪಿರೇಷನ್ ಎಂಕುಲು ಮಾತೆರ್ಲ ಒಗ್ಗಟ್ಟಾವಡು ಒಂದು ಪನ್ನಾಗ ಅರ್ನ ಒಂಜಿ ಆದರ್ಶ ಎಂಕುಲು ದೀವಂದ ಅಂಚ ಎಂಕಲ್ನ ಟೀಮ್ ದಾದಂದು ಪನ್ನಾಗ ಸುರುಕಾದ ಎಂಕುಲು ಮುಲ್ಪನೆ ನಮ್ಮ ಕಲ್ಕೋಟಾಡು ಒಂಜಿ ಶಾಸ್ತಾರ ಅಯ್ಯಪ್ಪ ಭಕ್ತವೃಂದ ಅಂದು ಮಲ್ತದ ಪ್ರತಿ ವರ್ಷ ಅಲ್ಪ ಮಾಲೆ ಪಾಡ್ದು ನಮ್ಮ ಟೀಮ್ದ ಜನಕುಲು ಏರುಲ್ಲೇರು ನಮ್ಮ ಟೀಮ್ದ ಅಕುಲು ಸದಸ್ಯರು ಏರುಲ್ಲೇರು ಅಕುಲು ಅಲ್ಪ ಮಾಲೆ ಪಾಡ್ದು ಶಬರಿಮಲೆಗೆ ಪೋಪಿನ ಅಂಚಿತ್ತಿನ ವಿಚಾರ ಐಡ್ದೊಕ್ಕ ದಾದಂದು ಪನ್ನಾಗ ಎಂಕಲ್ನ ಟೀಮ್ ಇರ್ದು ಪ್ರತಿ ವರ್ಷ ಅಲ್ಲ ವರಮಹಾಲಕ್ಷ್ಮಿ ಪೂಜೆ ಆಪುಂಡು ಅವು ಇಡೀ ಪುರಾಲಿಡು ರಾಮಕೃಷ್ಣ ತಪವನ ಪೊಳಲಿ ಇಡಾಪಿನಿ ಅಲ್ಪ ಸಾಧಾರಣ ಒಂಜಿ 80 ಜನ ಸೇರುವೆರು ಅಂಚ ಬಾರಿ ಮಲ್ಲ ಮಟ್ಟದ ಅವು ಪೂಜೆ ಆಪುಂಡು ಅಲ್ಪ ಅಂಚನೆ ರಡ್ಡು ಮೂಜಿ ವರ್ಷದ್ದು ದುಂಬದನ್ನ ವೈದ್ಯಕೀಯ ಶಿಬಿರ ಎಂಕುಲು ಮಲ್ತ ಹಿಡ್ದೊಕ್ಕ ರಡ್ಡು ವರ್ಷ ಈ ಲಾಕ್ಡೌನ್ ನೋಡು ದಾದಂದು ಪನ್ನಾಗ ಎಂಕ್ಲೆಗ್ ಕರೆಕ್ಟ್ ಆದ ವರಮಹಾಲಕ್ಷ್ಮಿ ಪೂಜೆ ಮಲ್ಪೆರೆ ಆಯ್ಜಿ ಒಂಜಿ ಕೊರೋನಾ ಲಾಕ್ಡೌನ್ ಇತ್ತಿನ ಇರ್ತಾತ್ರ ಅಂಚಾದು ಒಂಜಿ ಗೋಪೂಜೆನ ಮಲ್ತದು ಅವೊಂಜಿ ಕಾರ್ಯಕ್ರಮ ನನ್ನ ದುಂಬಗ್ಲ ಮಲ್ಪೊಡು ಗೋಪೂಜೆ ಮಲ್ಪೊಡು ಒಂದು ಬಂದನು ಎಂಕ್ಲ ಮಾತ ಸದಸ್ಯರನ್ನ ಒಮ್ಮತದ ಅಭಿಪ್ರಾಯವು ಗೋಪೂಜೆನ ಮಲ್ಪೊಡು ಹಿಡ್ದೊಕ್ಕ ಗೋಮಾತೆನ ಒಂಜಿ ಆಶೀರ್ವಾದ ನಮ್ಮ ಜೊತೆ ನೋಡು ಒಂದು ಬಂದು ಅಂಚಾದ ಆ ಪ್ರೋಗ್ರಾಮ್ನು ಇತ್ತೆ ಎಂಕುಲು ಇನಿ ಶುರು ಮಲ್ತದ್ದು ಮೂಜಿ ವರ್ಷ ಅಂಡ ಅಂದ್ರೆ ಈತ್ ಮಲ್ಲ ಮಟ್ಟಡು ಮಂತಿನಿ ಇಂದು ಸುರುತ್ತ ವರ್ಷ ಅಂಚ ನನ್ನ ದುಂಬಗೊಂದು ಇಂಚೆನೆ ಮಲ್ಲ ಮಟ್ಟಡೆ ನಡತೊಂದು ಪೋಪುಂಡು ಹಿಡ್ದೊಕ್ಕ ಒಂಜಿ ರೋಡ್ ಪುದಾರ್ ಎಂಕಲ್ನ ಪೊಳಲಿ ಹಿಡ್ದು ಕಿನ್ನಿಗುಡ್ಡೆ ರಸ್ತೆ ಅವು ಕಮಲಣ್ಣನ ಪುದಾರ್ ದಿವೋಡು ಎಂಕಲ ಮಾತೆರ್ನಲ ಒಮ್ಮತದ ಅಭಿಪ್ರಾಯ ದಾಯಗಂದು ಪನ್ನಾಗ ಕಮಲಣ್ಣನ ಪುದಾರ್ ಇನಿ ಮಾತೆರ್ನ ಮನಸ್ಸಿಡ್ಲ ಅವು ಚಿರಸ್ಥಾಯಿ ಅದು ಉಂಡು ಅವು ನನಗಲ ಉಪ್ಪೋಡು ಅಂಚಾದ ಆ ಉದ್ದೇಶ ದಿವನ ಎಂಕಲು ಕಮಲ್ ರಸ್ತೆ ಅಂತ ಪಂಪಿನ ಚಿತ್ತಿನ ಒಂಜಿ ಪುದಾರ್ ದಿವೋಡೊಂದು ತೀರ್ಮಾನ ಬೈದ ದಾಯಗಂದು ಪಂಡ ಕಮಲನ್ನೇ ಪಂಡ ಅವು ನಿಕ್ಲೆಗ್ ಗೊತ್ತಿಪ್ಪು ಆರು ಭಾರಿ ಪುಗಾರ್ತದ ಜನ ಇಡೀ ಪುರಾಲಿಡು ಅರ್ನಂಚಿತ್ತಿನ ಜನ ಎಕಡಾವು ಪಂಡೇರು ಅರ್ನಂಚಿತ್ತಿನ ಜನ ಏರ್ಲ ಇಜ್ಜಿ ಆರು ಇತ್ತಿನಂದಾಂಡ ಮಾತೆರೆಗ್ಲ ಒಂಜಿ ಶಕ್ತಿ ಇತ್ತಿಲಕ ಒಂಜಿ ಸಂಘಟನೆಡು ಒಂಜಿ ಶಾಕೆಡು ಓಟಿಸಿ ಮಂತಿನ ಚಿತ್ತಿನ ಜನ ಆ ಕಾಲೋಡು ದುಂಬುದ ಕಾಲೋಡು ಇತ್ತಿನಂದಾಂಡ ಅವು ಕಮಲನ್ನಿ ಅಂಚಾದ ಅರ್ನ ಆದರ್ಶ ಎಂಕ್ಲು ದಿವೊಂದು ಆ ಒಂಜಿ ಅರ್ನ ಪುದಾರ್ ಎಂಕಲ ರಸ್ತೆಗೆ ದಿವೋಡು ಆ ಮೂಲಕ ಜನಕ್ಲೆಗ್ ಮಾತ ಅಕ್ಲ ಮನಸ್ಸಿಡು ಕಮಲಣ್ಣನ ಪುದಾರ್ ಅವು ಚಿರಸ್ಥಾಯಿ ಅದು ಒರಿಯೋಡು ಒಂದು ಪಂಪಿನ ಅಂಚಿತ್ತಿನ ಉದ್ದೇಶ ಎಂಕುಲು ಕಮಲ್ ರಸ್ತೆ ಬಂಡದು ಮಲ್ತದೆ ಅಂಚ ನನ್ನ ದುಂಬಗಲ ಎಂಕುಲು ಮಸ್ತ್ ಬೇಲೆ ಮಲ್ಪೆರಲ್ಲ ಇನಿತ್ತ ಈ ಕಾರ್ಯಕ್ರಮದ ವಿಚಾರೋಡು ಪನೋಡು ಅಂಡ ಎಂಕ್ಲೆ ಮಸ್ತ್ ಜನ ದಾನಿಲು ಸಹಕಾರ ಕೊಡ್ತೀರಿ ಅಕ್ಲೆ ಸುರುಕ್ಕಾದ ಎಂಕುಲು ವಿಶೇಷವಾದ ಎಂಕುಲು ಅಕ್ಲೆಗೆ ಧನ್ಯವಾದಗಳು ಸೊಲ್ಮೇಲೆನ್ ಸಂದಾವ ದಯಂದು ಪನ್ನಾಗ ಅಕುಲು ಇತ್ತಿನೇ ಇರ್ತಾತ್ರಿ ಈ ಸ್ಟೇಜ್ ಆದುಪ್ಪು ಅತ್ತನಾಂಡ ಪಾನೀಯದ ವ್ಯವಸ್ಥೆ ಆದುಪ್ಪು ಅತ್ತನಾಂಡ ಚೇರ್ ಅವತ್ತನೇ ಪೂರ ವಿಷಯ ಇಡ್ಲ ಮಸ್ತ್ ದಾಂಡಿಲು ಎಂಕ್ಲೆಗೆ ಸಹಕಾರ ಕೊಡ್ತೇವೆ ಅಂಚೆನೆ ಅಕ್ಲೆಗೂ ಸುರುಕಾದ ಎಂಕುಲು ಸೊಲ್ಮೇಲೆನ್ ಸಂದಾಯ್ತ ಮಲ್ಪ ನನ್ನ ದುಂಬಾಗಲ ಇಂಚೆನೆ ಎಂಕಲ್ನ ತಂಡಗೂ ನಿಕುಲು ಮಾತೆರ್ಲ ಬೆರಿಸಾಯ ಕೊರೋಡು ಎಂಕ್ಲೇನು ಬುಲೆಪಾವಡು ನನ್ನಲ ಈ ಸಮಾಜೋಡು ಎಡ್ಡೆ ಬೇಲೆ ಆಯರೆ ಉಂಡು ಅವು ಎಂಕುಲು ಖಂಡಿತವಾದಲು ಅವೇನು ಮಲ್ಪ ಐಕ್ ನಿಕುಲು ಮಾತೆರ್ಲ ಬೆರಿಸಾಯ ಅದು ಅಂತೋಡು ಯಾನಿಕೇನು ಧರ್ಮಜ್ಯೋತಿ ಫ್ರೆಂಡ್ಸ್ ಕ್ಲಬ್ ಅವಿತ ಬಗ್ಗೆ ತೆರಿಪಾದ ಕೊರ್ನ ಕೃಷ್ಣ ಪೊಳಲಿ ಮೇರೆಗೆ ಎಂಕಲ್ನ ಟೀಮ್ದ ಪರವಾದ ಸೊಲ್ಮೇಲು ಅಂಚನೆ ಎಂಗೊಂದು ಆಸೆ ದಾದ ಪಂಡ ಎಂಕಲ್ನ ಚಾನಲ್ದ ಬಗ್ಗೆ ಒಂಜಿ ಎಲ್ಲಕ್ಕೆ ನೋಡೊಂದು ದಾಪಣ ನಮ್ಮನೆ ಜಮನೇರು
ಅಂಚನ್ ಒರಫಾಲ್ ಎಂಕ್ಲ ಚಾನೆಲ್ ಇನ್ ಶಾಪ್ ಬಾರಿ ಶೋಕ ಅವತ್ತು ನಾವು 1 ಮಿಲಿಯನ್ ಸಬ್ಸ್ಕ್ರೈಬರ್ಸ್ ಆವಡು 1 ಮಿಲಿಯನ್ ಸಬ್ಸ್ಕ್ರೈಬರ್ಸ್ ಆವಡು ಬಾರಿ ಎಡ್ಡೆಡ್ಡ ವಿಚಾರಗಳು ಬರ್ಕೊಂಡು ತುಳುನಾಡದ ಬಗ್ಗೆ ಬಾರಿ ಎಡ್ಡ ವಿಚಾರಗಳು ಬರ್ಕೊಂಡು ಎಂಕ್ಲೆ ಸುರುಕು ಮಸ್ತ್ ಖುಷಿ ಅಣ್ಣ ದಾಯಗನ್ ಬಂದಾಗ ನಮ್ಮ ಊರ್ದ ಮೇರೆ ರಾಜೇಶ್ ಅಕ್ಕ ಆದಿಪ್ಪು ಕಿಶನ್ ಅಕ್ಕಲು ಆದಿಪ್ಪು ಪೂರ ಸೇರಿದೊಂಜಿ ವಿಲಾಗ್ ಮಲ್ತೇರು ಐಕೊಂಜಿ ಎಡ್ಡೆ ಮಟ್ಟದ ರೆಸ್ಪಾನ್ಸ್ ತಿಕ್ಕಿಂಡು ಅವೇನು ತೂದು ಎಂಕ್ಲೆ ಮಸ್ತ್ ಖುಷಿ ಅಣ್ಣ ಎಂಕ್ಲ ಏಪಲ್ ಹಾಕ್ಲಿಕ್ಕೆ ಸಪೋರ್ಟ್ ಉಂಡು ಅಕ್ಲ ಓವೇ ಬೇಲೆ ಮಂತನಲ್ಲ ಎಂಕಲು ಓವೇ ವಿಲಾಗ್ ಮಂತನಲ್ಲ ಎಂಕಲು ಖಂಡಿತವಾದಲ್ಲ ಸಪೋರ್ಟ್ ಕೊರ್ಪ ಹಾಕ್ಲಿಕ್ಕೆ ಅಂಚ ನಾನು ದುಂಬಾಗ್ಲ ಈ ವಿಲಾಗ್ ಮಸ್ತ್ ಎಡ್ಡೆಡ್ ನಡಪೋಡು 1 ಮಿಲಿಯನ್ ಸಬ್ಸ್ಕ್ರೈಬರ್ ಆವಡು ಬೊಕ್ಕ ಹಾಕ್ಲಿಕ್ಕೆ ಸಿಲ್ವರ್ ಬಟನ್ ಗೋಲ್ಡನ್ ಬಟನ್ ಹರ್ಬೋದ ಪೂರ ತಿಕ್ಕೋಡು ಪೂರಂತಲೆ ಪೊಲೆ ಸ್ವಲ್ಪ ಎತ್ತಾವತ್ತು ಇನಿ ಒಂಜಿ ಒಂಜಿ ವಿಷಯ ಪಂಡ್ರೆ ದಾದ ಪಂಡ ನಿಕಲ ಕ್ಯಾಮರಾಮ್ಯಾನ್ ಇನಿ ಬರ್ರಾಯ್ ಜಾಗ್ ಅಂಚಾದ ಇನಿ ಕಿಶನ್ ಹುಷಾರಿದ್ದದು ಬೇಲೆ ಮತ್ತೆ ಅಂಚಾದ ಇನಿ ಕಿಶನ್ ವಿಡಿಯೋ ಮಂತಂದ್ರಲೆ ಕ್ಯಾಮರಾಮ್ಯಾನ್ ಮಸ್ತ್ ಜನಕ್ಕೆ ಏನಂದಿಲ್ಲ ರಾಯದಲ್ಲ ಮಲ್ಲ ವಿಚಿತ್ರದ ಅಲೆಜ್ಜಿ ಎಂಕಲ್ಲ ಜನಲ್ಲ ಅಂಚಾದ ಇತ್ತೆ ಬರ್ಪೆ ಇತ್ತೆ ಬರ್ಪೆ ಇಡೇ ಬರ್ಪೆ ಇನ್ನಿತ ಬ್ಲಾಗ್ ನೆಟೆನೆ ಎಂಡ್ ಮಂತೊಂದುಲ್ಲ ಎಂಕಲ್ ಇಂತ ಬ್ಲಾಗ್ ನೆಟೆನೆ ಎಂಡ್ ಮಂತೊಂದುಲ್ಲ ನಿಕ್ಲೆಗ್ ಇನ್ನಿತ ಬ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಪನೊಂದು ಇನ್ನಿತ ಬ್ಲಾಗ್ ನೆಂಕ್ಲೆ ಎಂಡ್ ಮಂತೊಂದುಲ್ಲ ಮಾತ್ರೆಗಳ